ಪರ ಊರ್ದ ಮಾತಾ ತುಳುವೆರೆ ಗ್ಲಾಸ್ ಮೇಲೆ ಸಂದ ಒಂದು ನಮ್ಮ ತುಳುವೆರೆ ಕ್ರಿಯೇಟಿವ್ ಫಿಲ್ಮ್ ಮೇಕರ್ಸ್ ಯೂಟ್ಯೂಬ್ ಚಾನೆಲ್ಗೆ ನಿಖಲೇನು ಮಾತೆರೆಲ್ಲ ಮೋಕೆಡಿ ಎದ್ದುಕೊಂಡೊಂದಿಲ್ಲ ಎಲ್ಲ ದಾದ ವಿಶೇಷ ಪಂದ್ ಮಾತೆರ್ಲ ಗೊತ್ತೇ ಉಂಡು ಎಲ್ಲ ಗಣೇಶ ಚತುರ್ಥಿ ಎಂಕಲ್ಲ ಮುಲ್ಪ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲ ಐಕ್ ಬೋಡಾಯಿನ ಪೂರ ವಸ್ತು ಮುಲ್ಪ ರೂವಿಡ್ ಒಂಜಿ ಪ್ಲೇಸ್ ಹರಿದಾಸ್ ಸ್ಟೋರ್ಸ್ ಪಂದುಂಡು ಅಲ್ಪ ತಿಕ್ಕೊಂದುಂಡು ಸೊ ಅಡೆ ಪೂದಿತ್ತೆ ಎಂಕಲ್ ಪರ್ಚೇಸ್ ಮಂತೊಂದುಲ್ಲ ಸುಮಾರು ಜನಕ್ಕೆ ಗೊತ್ತಿಪ್ಪಂದು ಇಪ್ಪೆರಲ ಯಾವ ಮುಲ್ಪ ತಿಕ್ಕೊಂದುಂಡು ಪೂಜೆದ ಪುರ ಐಟಮ್ಸ್ ಮುಲ್ ತಿಕ್ಕೊಂಡ ಇಜ್ಜಂದು ಗೊತ್ತು ಪಂದೆಪ್ಪೆರಲ ಯಾವು ಅಂಚಿನಗಲಿಗೆ ಈ ವಿಡಿಯೋಸ್ ಹೆಲ್ಪ್ ಆವು ಎಡ್ಡೆ ಪ್ಲೇಸ್ ಊರುಡು ಏನ ಪುರ ಪೂಜೆಗೆ ಐಟಮ್ ಏನ ಮತ್ತೆ ಬೋರ್ಡ್ ಹಾಪುಂಡ ಅವು ಮಾತ ಮೂಲ್ ತಿಕ್ಕೊಂಡು ಪರ ಊರುಡ್ಲ ಅಂಚಿನ ಪುರ ತಿಕ್ಕೊಂಡು ಬಂದನ ಮಸ್ತ್ ಖುಷಿ ಆಪುಂಡ ಐಕೆ ಎಂಕಲ್ ಒಂತೆ ದೂರ ಉಂಡು ಎಂಕಲ್ನ ಪ್ಲೇಸ್ ಹಿಡ್ದು ಅಂತೆ ದೂರ ಉಂಡು ಅಡೆಗೆ ಬತ್ತದಿತ್ತು ಎಂಕಲ್ ದೆತೊಂಬ ಆ ಪ್ಲೇಸ್ ಎಂಚುಂಡು ಅಲ್ಪ ದಾದ ಮತ್ತೆ ತಿಕ್ಕೊಂಡು ಪಂದ್ಯ ಎಂಕಲ್ ನಿಗಲೆ ತೋಜವ ವಿಡಿಯೋಡು ಸೊ ಲಾಸ್ಟ್ ಮುಟ್ಟ ತೂಲೆ ಜಸ್ಟ್ ರೂವಿ ರೀಚ್ ಆಯ ತಡೆಗೆ ಪೋಂದುಲ್ಲ ಬೊಕ್ಕೊಂಜಿದಾದ ಪಂಡಾನಿಕಲಿಗೆ ಮುಲ್ಪ ಪೂಜೆಗೆ ಬೋಡಾಯಿನ ಮಾತ್ರ ಐಟಮ್ ಮತ್ತು ಊರ್ದಕಲೆ ಬೋಡಾಯಿನ ಪೂರ ಐಟಮ್ ಕೆಂಪು ಮುಂಚೆ ಆವಾಡು ಪುಳಿ ಆವಾಡು ಪೂರ ಅವಲ ನಿಕಲಿಗೆ ಮುಲ್ಪ ತಿಕ್ಕೊಂಡು ಎಂಗ್ಲಿಕ್ಕೆ ಆಯ್ತಾ ರಿವ್ಯೂ ತೋಜವ ನಿಕಲಿಗೆ ಮೇನ್ ದಾದ ಪಂಡ ಎನ್ನೊಂದು ಫೇವ್ರೆಟ್ ಉಂಡು ಮುಲ್ಪ ಪತ್ರಡೆ ರೆಡಿ ಪತ್ರಡೆ ಮುಲ್ ತಿಕ್ಕೊಂಡು ಅವಲ ಉಂಡು ಮೂಲ ಎಂಜಿ ಗಮ್ಮತ್ತು ಗೊತ್ತುಂಡು ನಮ್ಮ ಮಾಸ್ಕ್ ಕಟ್ಟಾಂಡು ಮತ್ತೆ ಏನ ನಮ್ಮನೆ ಹೋಯ್ ಅಂಗಡಿ ಬಸ್ ಕಟ್ಟಾತುಂಡು ಎಂ ಪಾಡ್ನಗ ತೂಕ ನೆಕ್ ಪಿನ್ ಮಿನಿ ಪಾಡ್ದು ಆಪರೇಷನ್ ಮನ್ಪೆರ ಹಾಕೊಂಡದು ಫೈನಲಿ ಎನ್ನ ಮಾಸ್ಕ್ ಗಂಟು ಪಾಡ್ದು ಆಪರೇಷನ್ ಮಂತೆ ಅಂಡ ಮುಲ್ಪ ಪೂರ ಬ್ಲಾಗ್ ಮನ್ಪೆರ ಹಾಪಿನ ಡೌಟ್ ದಾಯಪಂಡ ಆತ ರಶ್ ಉಂಡು ಅಲ್ಪ ಕ್ಯೂಟ್ ಸೊ ಪೂರ ಬ್ಲಾಗ್ ತೋಜೇರ ಹಾಪಿನ ಡೌಟ್ ಇನ್ನು
ಕ್ಯೂಟ್ ಕ್ಯೂಟ್ ಬರೆಂಜಿ. ಸುಮಾರು ಕಲೆಕ್ಷನ್ ಉಂಡು ಊರುಡಿಪ್ಪುನ ಆಲ್ಮೋಸ್ಟ್ ಪೂರ ಉಂಡು ಮುಲ್ಪ ಅಂಡ್ ಆಯ್ತು ವೀಡಿಯೋ ಮನ್ಪೆರ ಆವೊಂದಿಜ್ಜಿ ಪಂಡ ರಶ್ ಇಪ್ಪುನ ಕೌಂಟರ್ಡ್ ವೀಡಿಯೋ ಮನ್ಪೆರ ಆವೊಂದಿಜ್ಜಿ ಅಲ್ಪ ಸ್ಪೇಸ್ ಒಂತಂತೆ ಖಾಲಿತ್ತು ಅಲ್ಪ ಮಾತ್ರ ಮಂದ. ನೆಕ್ಸ್ಟ್ ಟೈಮ್ ಫುಲ್ ವೀಡಿಯೋ ಮನ್ಪೆರ ಆಪುಂಡ ತೂಪ. ಅಲ್ಪ ಬಿಲ್ಡಿಂಗ್ ಒರಿ ಮಾತ್ರ ಉಂತೆರೆಗ್ ಬಾಕಿದಕ್ಕಲ್ ಪೂರ ಔಟ್ಸೈಡ್ ಉಂತೆರೆಗ್ ಸೋಷಿಯಲ್ ಡಿಸ್ಟೆನ್ಸ್ಲ ಮೇಂಟೈನ್ ಮನ್ಪೆರೆಗ್ ಒಂಜಿ ನಿಮಿಷ ನಿಕಲೆ ತೋಜವೇತ್ ರಶ್ ಉಂಡಲ್ಪ ತುಲೆ ಬಿಲ್ಡಿಂಗ್ ದಲ್ಪ ಒರಿ ಬಿಡ್ತು ಬಾಕಿ ಮಾತ ಪಿದೇ ಬತ್ತು ಉಂತುದೇರು. ಬಿಲ್ಡಿಂಗ್ ಪೂರ ಅಂಡಿ ರಶ್ ತುಯರ ರಶ್ ಊರುಡೆಂಚ ರಶ್ ಉಂಡು ಅಂಚೆನೆ ರಶ್ ಉಂಡು ಮೂಲ ಪಾರ್ಕ್ ಹೋಗು ಊರುಡ ಹಣ್ಲ ಒಂತೆ ಕಮ್ಮಿ ಉದಯ ಪಂಡ ಸುಮಾರು ಆಪ್ಷನ್ ಉಂಡು ಬೇತೆ ಮುಲ್ಪ ಅಂಚತ್ತು ಇಂಚಿನ ಒಂಜಿ ಜಿನ ರಡ್ಡು ಶಾಪ್ ಮಾತ್ರ ಉಂಡು. ಪಯ್ಯ ಉಲಾಯ್ ಪೋತಿನಾಕಲು ಇತ್ತೆ ಬಿದ್ದೆ ಇವತ್ತ ಇನ್ನು ಈ ಒಲ್ಪ ತೂಣೆಲ್ಲ ಫುಲ್ ಟ್ರಾಫಿಕ್ ಜಾಮೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ನನ್ನ ವಿಡಿಯೋ ಎಂಕಲ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಾಡ್ತದ್ದು ಎಂಕಲ್ಲ ಮಾತ ವಿಡಿಯೋದ ನೋಟಿಫಿಕೇಶನ್ ಅದೇ ತಂದೆ. ಬಾಯ್ ಬಾಯ್, ಸ್ಟೇ ಸೇಫ್.